ಹಲೋ ನಮಸ್ಕಾರ ಮಾತರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನಿ ಮಸ್ತ್ ಸ್ಪೆಷಲ್ ಆಯ್ನ ವಿಡಿಯೋ ನಿಕುಲ್ ಮಿಸ್ ಮಲ್ಪರೆನೇ ಬಲ್ಲಿ ಅಂಚೆನೆ ವಿಡಿಯೋ ತೂಯಿ ಬೊಕ್ಕ ಶೇರ್ ಮಲ್ಪರೆಲ ಮದಪರೆ ಬಲ್ಲಿ ಇನ್ನಿತ ವಿಡಿಯೋನ್ ಶುರು ಮಲ್ಪುಗನ ಇನಿ ಆನೆಕಲೆಗೆ ಒಂಜಿ ದೇವಸ್ಥಾನದ ಬಗ್ಗೆ ಪನೊಂದುಲ್ಲೆ. ಈ ದೇವಸ್ಥಾನದ ಸುತ್ತಮುತ್ತ ಎಂಚ ಉಂಡಂತ ತೊಚ್ಪಾವೆ. ದೇವಸ್ಥಾನದ ಉಲಾಯ್ದ ಆವರಣಲ ಒಂಜಿ ಚೂರು ವಿಡಿಯೋ ಮಲ್ತಿದೆ ತೂಲೆ ಬೊಕ್ಕ ದೇವರೇನ್ ಮಾತ್ರ ತೊಚ್ಪಾರೆ ಆಪುಜಾವೆ ದಾಯ್ಗನ್ ನಿಕಲೆಗೆ ಗೊತ್ತುಂಡು. ಸೊ ಶುರು ಮಲ್ಪುಗ ಇನಿ ಆನೆಕಲೆಗೆ ಪನೊಂದು ಪುನಃ ಓ ದೇವಸ್ಥಾನದ ಬಗ್ಗೆ ಗೊತ್ತುಂಡೆ. ಮಡಾಯಿ ಶ್ರೀ ತಿರುವರ್ ಕಾಟ್ ಕಾವು ಭಗವತಿ ದೇವಸ್ಥಾನ ಒಂದು ಪುನಃ ಕೇರಳಾಡು. ಈ ದೇವಸ್ಥಾನಡು ಪಾರ್ವತಿ ದೇವಿ ಭದ್ರಕಾಳಿಯಾದ ಸಂಚರಿಸಾವೇರು ಗೊತ್ತುಂಡೆ ನಿಕಲೆಗ್. ಒಂದು ಉತ್ತರ ಕೇರಳದ ಮಾತಾ ಭದ್ರಕಾಳಿ ದೇವಾಲಯದ ಅಪ್ಪೆ ದೇವಸ್ಥಾನ ಅಂದು ಪನ್ಪೇರು. ಮುಲ್ಪ ಪಾರ್ವತಿ ದೇವಿ ಉಗ್ರ ರೂಪಡು ಉಪ್ಪುವೇರು. ಮುಲ್ತ ವಿಶೇಷತೆ ದಾದ ತೂಕ ಬಲೆ ಮುಲ್ಪ ರಾತ್ರಿ 2 ಗಂಟೆರ್ದು ಬೊಕ್ಕ ದೇವಸ್ಥಾನದ ಆವರಣಡು ಪಂಡ ಪಿದಾಯ್ದ ಆವರಣಡು ಏರ್ಲಾ ಪ್ರದಕ್ಷಿಣೆ ಪಾಡರೆ ಇಜ್ಜಿ. ಈ ದೇವಸ್ಥಾನದ ಅರ್ಚಕರು ಬೊಕ್ಕ ಕಾವಲುಗಾರರ್ನು ಬುಡ್ದು ಬೇತೆ ಏರ್ಲ ಮೊಲು ಉಪ್ಪರೆ ಇಜ್ಜಿ. ದಾಯಪಂಡ ರಾತ್ರಿ 2 ಗಂಟೆರ್ದು ಬೊಕ್ಕ ಪಾರ್ವತಿ ದೇವಿ ರುದ್ರಕಾಳಿಯಾದ ಮುಲ್ಪ ಸಂಚರಿಸಾವೇರ್ಕೆ. ಈ ದೇವಸ್ಥಾನ ಕಣ್ಣೂರು ಜಿಲ್ಲೆಡುಪ್ಪುನ ಮಡಾಯಿ ಕಾವುಡು ಉಪ್ಪುನು. ಮುಲ್ತ ಆವರಣಡು 5 ದೇವಾಲಯ ಉಂಡು. ಬೊಕ್ಕ ಶಿವ ಪೂರ್ವಗು ಮೋನೆ ಪಾಡ್ದೇರು, ಭದ್ರಕಾಳಿ ಪಶ್ಚಿಮಗು ಮೋನೆ ಪಾಡ್ದೇರು. ಭದ್ರಕಾಳಿಗು ಪೂಜೆ ಮಲ್ಪುನ ಬ್ರಾಹ್ಮಣರು ಮಾಂಸ ಸೇವನೆ ಮಲ್ಪುವೆರು. ಕೋಟಿ ಕಲಶಂ ಪನ್ಪುನ ಪೂಜೆ ಮಲ್ಪುನಗ ಕೋರಿಲೆನು ಬಲಿ ಕೊರ್ಪೇರು. ಮುಲ್ತ ಭಕ್ತರಿಗೂ ಕೋರಿದ ಮಾಸನೆ ಪ್ರಸಾದವಾದ ಕೊರ್ಪೇರು. ಮಾಸ ತಿನಂದಿನ ಕಲೆಗೂ ಬೇಪಾದಿನ ಪದೆಂಗಿ ಅರಿ ಬೆಲ್ಲಡು ಮಲ್ದಿನ ಪ್ರಸಾದ ಕೊರ್ಪೇರು. ಅಂಚನೆ ಮುಲ್ಪ ಬಂಗಾರದ ಕವಚದ ಖಡ್ಗ ಉಂಡು. ಒಂದು ಶತ್ರು ಸಂಹಾರದ ಸಂಕೇತ. ವರ್ಷಗೊರ ಒಂದೇನು ಪಿದಾಯ ದೆಪ್ಪುವೆರು. ಪೂಜೆ ಮಲ್ತು ಭಕ್ತರ್ನ ದರ್ಶನಗ ದೀಪೆರು. ಪೂಜೆ ಆಯ್ಬೊಕ್ಕ ಪಿರ ಆ ಖಡ್ಗನು ಅವಲೆ ದೀಪೆರು. ಚರಕಲ ರಾಜರು ಯುದ್ಧಗು ಪೋಪುನ ದುಂಬು ಭದ್ರಕಾಳಿಗೂ ಪೂಜೆ ಮಲ್ತೊಂದಿತ್ತೆರು. ಭದ್ರಕಾಳಿ ಶತ್ರು ಸಂಹಾರ ಮಲ್ಪುವೆರ್ಕೆ. ಮಸ್ತು ಜನ ರಾಜಕಾರಣಿಲು ಮುಲ್ಪ ಬರ್ಪೇರು ಗೊತ್ತುಂಡೆ. ಸಾವಿರಾರು ವರ್ಷದ ಭಕ್ತರ್ನ ಬೇಡಿಕೆಲೇನ್ ಪೂರ ಈಡೇರಿಸಾವುಂದುಲ್ಲೆರು ಈ ದೇವಿ. ಇತ್ತೆ ಆನಿಕಲೆಗ್ ಪೂಜೆದ ಸಮಯ ಪನ್ಪೆ ಕಾಂಡೆದ ಪೊರ್ತು 6 ಗಂಟೆ ಹಿಡ್ದು 7 ಗಂಟೆ ಮುಟ ಅಂಚೆನೆ 7 ಹಿಡ್ದು 2 ಮುಟ. ದರ್ಶನದ ಸಮಯ ಬತ್ತದು ಕಾಂಡೆ 5 ಹಿಡ್ದು 6 ಗಂಟೆ ಮುಟ ಬೊಕ್ಕ 7 ಹಿಡ್ದು 7 ಮುಟ ಬೊಕ್ಕ 2 ಹಿಡ್ದು 1 ಗಂಟೆ ಮುಟ. ಬಯ್ಯ ಪೂಜೆದ ಸಮಯ ಬಯ್ಯ 5 ಹಿಡ್ದು 6 ಮುಟ ಬೊಕ್ಕ ದರ್ಶನದ ಸಮಯ 5 ಹಿಡ್ದು 5 ಬೊಕ್ಕ 6 ಹಿಡ್ದು 7 ಮುಟ ಮಾತ್ರ. ಅಂಡ್ ಎಂಕುಲ್ ಪೋಯಿನಾನಿ ದೇವಸ್ಥಾನ ಬಯ್ಯಗ್ ಪಂಡ ರಾತ್ರಿ 2 ಗಂಟೆ ಮುಟ ಇತ್ತುಂಡು. ದಾಯ ಪಂಡ ಆನಿ ಒಂಜಿ ವಿಶೇಷವಾಯಿನ ಪೂಜೆ ಒಂಜಿ ಪರಕೆದ ಪೂಜೆ ಇತ್ತುಂಡು. ಅಂಚಾದ 2 ಮುಟ ಇತ್ತುಂಡು. ಇಜಿಂಡ ಒಂಜಿ 2 ಗಂಟೆ ದಂಚಿ ದೇವಸ್ಥಾನನು ಬಂದು ಮಲ್ಪೇರು. ದಾಯ ಪಂಡ ನಿಕಲೆಗ್ ವಿಡಿಯೋದ ಸ್ಟಾರ್ಟಿಂಗ್ ಪಂಡೆ ದೇವಿನ ಸಂಚಾರ ಉಂಡು ಒಂದು ಅಂಚಾದ ಬೇಗನೆ ಮುಚ್ಚುವೇರು. ಇನಿ ಒಂಜಿ ಪರಕೆದ ಪೂಜೆ ಇತ್ತು ನೈಗೋಸ್ಕರ 2 ಮುಟ ಅಂಚೆನೆ ನಿಕುಲು ಇತ್ತೆ ಮಿನಿ ಪ್ಲಾನ್ ಮಲ್ತದ ಇಡೆ ಬರ್ಪರು ಅನ್ಪಂಡ ಕಾಂಡೆದ ಪೊರ್ತು ಬಯ್ಯ ಉಂಡು. ಕಾಂಡೆದ ಪೊರ್ತು 1 ಗಂಟೆದೊಲೈ ಬೇಗ ಲಕ್ಕದು ಬೇಗ ಇಡೆಗ್ ಬಲೆ 1 ಗಂಟೆದು ಬೊಕ್ಕ ದೇವಸ್ಥಾನದೊಲೈ ಬುಟ್ ಪೂಜೆರು ದಾಯಪಂಡ ಒಂಜಿ ಕೆಲಸ ಕಾರ್ಯ ದೇವಸ್ಥಾನದ ಆದನ ಆವೊಂದುಂಡು. ಅವು ಕೆಲಸ ಪೂರ ಆವಡತ್ತೆ ಐಗೋಸ್ಕರ 1 ಗಂಟೆದ ಬೊಕ್ಕ ಅವು ಕೆಲಸ ಹಾಪುಂಡು. ಅಂಚಾದು 1 ಗಂಟೆದೊಲೈ ಬೇಗ ಬತ್ತದು ನಿಕಲ್ನ ದರ್ಶನ ಬೊಕ್ಕ ಪೂಜೆನು ಮುಗಿತು ಬಿಡ್ಲೆ. ಅಂಚನೆ ದೇವಸ್ಥಾನದ ಸುತ್ತ ಉಲಾಯ್ ಪೋಯ್ ಬೊಕ್ಕ ಉಲಾಯ್ದ ಆವರಣಡು ಪ್ರದಕ್ಷಿಣೆ ಪಾಡು ನಂಚಿನ ಒಂಜಿ ಕ್ರಮ ಬೇತೆ ಉಂಡು. ಮಾತಾ ದೇವಸ್ಥಾನಡು ಪ್ರದಕ್ಷಿಣೆ ಪಾಡಿನ ಲೆಕ್ಕ ಇಜ್ಜಿ ಅಂಡ ಟೆನ್ಷನ್ ದಾಲ ಇಜ್ಜಿ ದಾಯಪಂಡ ನೆಲಟ್ ಆರೋ ಮಾರ್ಕ್ ಪಾಡ್ದೇರು. ಅವು ಆರೋ ಮಾರ್ಕ್ನು ಫಾಲೋ ಮಲ್ತುಂಡ ಆಂಡು ದಾದಾಂಡಲ ಡೌಟ್ಸ್ ಇತ್ತಂಡ ಅಲ್ಪ ಗೈಡ್ ಮಲ್ಪರೆ. ಅರ್ಚಕೇರುಲ್ಲೇರು ಅಕುಲ್ ನಿಕಲ್ನ ಡೌಟ್ಸ್ನು ಪೂರ ಕ್ಲಿಯರ್ ಮಲ್ಪೇರು. ಓಕೆನಾ. ದೇವಸ್ಥಾನಕ್ಕೆ ಮಿಸ್ ಮಲ್ಪಂದೆ ಬಲೆ ದಾಯ ಪಂಡ ಕೇರಳಕ್ಕೆ ಬತ್ತಿನಪ್ಪಗ ಅಥವಾ ಪ್ಲ್ಯಾನ್ ಮಲ್ತೆ ಬಲೆ ದಾಯ ಪಂಡ ಮುಲ್ ಮಸ್ತು ಒಂಜಿ ಪಾಸಿಟಿವ್ ಆಯ್ನ ಎನರ್ಜಿ ವೈಬ್ರೇಷನ್ ಖಂಡಿತವಾದ್ಲ ಉಂಡು. ಸೊ ಮಿಸ್ ಮಲ್ಪೊಚ್ಚಿ ಬಲೆ ಇಂಚಿ ಬತ್ತಾಡ. ಸೊ ದಟ್ಸ್ ಆಲ್ ಇನ್ ದ ವಿಡಿಯೋ ಆತಿ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಲಾಟ್ಸ್ ಆಫ್ ಲವ್. ಟೇಕ್ ಕೇರ್. ಮಾತೆಲ್ಲ